ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮ್ಮ ಟಿವಿದ ವೀಕ್ಷಕರಿಗೆ ನಮಸ್ಕಾರ. ನಮಸ್ಕಾರ ಮೋಕ್ಯದ ನಮಸ್ಕಾರ. ಯಾರು ನಿನಕಲ್ಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಬಂದುಲೆ. ನಮ್ಮ ತುಳುನಾಡು ಉಡುಪಿನಂಚಿನ ತುಳು ಭಾಷೆ ಒಂಜಂಜಿ ಪ್ರದೇಶದ ಒಂಜಂಜಿ ರೀತಿದ. ಕುಡ್ಲದ ತುಳು ಬೇತೆ, ಉಡುಪಿದ ತುಳು ಬೇತೆ, ಪುತ್ತೂರು ಸುಳ್ಳೆ ದಂಚಿಪೊಂಡ ಬೇತೆನೆ, ಕಾಸರಗೋಡದಕ್ಕಲು ಬೇತೆನೆ ತುಳು ಪಾತೇನೆ. ಈ ಬೇತೆ ಬೇತೆ ನಮನದ ಭಾಷೆನು ಒಂಜೇ ಕಡೆ ತುಯರಾಪಣ ಪಂಪಿನೇನು ಸಾಬೀತು ಮಲ್ತೀನಿ ರಂಗಭೂಮಿ ಎಂದಾದ ಪಂಡ್ರಪ್ಪ ಒಂದುಲೆ ಪಂಡ ತುಳು ರಂಗಭೂಮಿ ಜನಕ್ಲೆಗೆ ರಂಜನೆ ಮಾತ್ರ ಕೊರ್ಪಿನ ತಂದೆ ತುಳು ಭಾಷೆದ ಬುಳೆ ಚಿಲುಗು ಬಾರಿ ಮಲ್ಲ ಕಾಣಿಕೆ ಕೊರ್ತನು. ಉದಾಹರಣೆಗೆ ನಮ್ಮ ಟಿವಿದ ಈ ಕಾರ್ಯಕ್ರಮಡು ನಮ್ಮ ತುಳುನಾಡದ ಬೇತೆ ಬೇತೆ ನಮ್ಮನೆದ ತುಳು ಭಾಷೆಡು ಪಾತೆರಂಚಿನ ಕಲಾವಿದರು ಅಕನಕನ ಊರದ ತುಳು ಭಾಷೆಡೆ ನಮಕ್ ಮೂಲು ಪ್ರದರ್ಶನ ಕೊರ್ನಾಗ ಅವೇನು ಕೇನು ನಂಚಿನ ಖುಷಿಯೇ ಬೇತೆ. ಅಂಚಿನ ಖುಷಿನ ರಂಜನದ ಒಟ್ಟಿಗೆ ಭಾಷೆದ ಆ ಬುಳೆಚಿಲದ ಕೊಡುಗೆದ ಒಟ್ಟಿಗೆ ಮಲ್ಪನಂಚಿನ ಪ್ರಯತ್ನ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಆದುಪನಂಚಿನ ನಮ್ಮ ಟಿವಿದ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್ ಬಂದುಲೆ ಕುಡ್ಲನು ತುಳುಟು ಮಾತ್ರ ಲೆಪ್ಪುನ ತಂದೆ ಎನ್ಮ ಭಾಷೆಡ ಲೆಪ್ಪುವರಿಗೆ ನೀಕ್ಲೆಗೆ ಮಾತ್ರ ಗೊತ್ತು. ಕುಡ್ಲ ಪನ್ಪೇರು, ಕೊಡಿಯಾಲ ಪನ್ಪೇರು, ಮೈಕಾಲ ಪನ್ಪೇರು, ಮಂಗಾಳಪುರ ಪನ್ಪೇರು ಇಂಚ ಬೇತೆ ಬೇತೆ ನಮ್ಮನೆಡು ಪುದಾರ್ನ ಲೆಪ್ಪುವೇರು. ಕುಡ್ಲನು ಕೊಡಿಯಾಲ ಪಂದು ಲೆಪ್ಪುನಾಗ ಎಂಕ್ ಒಂಜಂತ ಪುದಾರ್ ನೆನಪಾಪ. ಈ ಕೊಡಿಯಾಲ ಅರ್ನ ಪುದಾರುಡುಂಡು ಆರು ಇನಿತ ನಮ್ಮ ತೀರ್ಪುಗಾರರಾದ ಪುನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯಲ್ ವಿಜಯಣ್ಣ ಈ ಕಾರ್ಯಕ್ರಮಗೂ ಇರೆಗ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ಪುನಂಚಿನ ಮಾಮಲ್ಲ ತೀರ್ಪುಗಾರರು ಅರ್ನ ಪುದಾರುಡುಪುನು ಕಾಫಿ ಅಂಡ್ ಆರು ನಮಕ್ ಇಡೀ ತುಳುನಾಡದಕ್ಲೆಗ್ ಬಲೆ ಚಾಪರಕ್ಕೆ ಬಂದು ಚಾನೇ ಪರ್ಪದೇರು ಆರು ಬೇತಿರ್ಲತ್ತು ಶ್ರೀ ದೇವದಾಸ್ ಕಾಪಿ ಕಾರ್ಡ್ ಮಾಸ್ಟರ್ ಇರೆಗ್ ಸ್ವಾಗತ ಸುಸ್ವಾಗತ. ಅಂಚ ಕೊಡಿಯಾಲ ಇತ್ತಿನಂಚಿನ ಕೊಡಿಯಾಲ ಬೈಲ್ ನಮ್ಮೊಟ್ಟಿಗೆ ಉಲ್ಲೇರಿ ಕಾಫಿದ ಪುದರ್ದಿ ಇದು ಚಾಕೊರ್ನಂಚಿನ ದೇವದಾಸ್ ಕಾಪಿ ಕಾರ್ಡ್ ಉಲ್ಲೇರಿ. ದೇವದಾಸ್ ಕಾಪಿ ಕಾರ್ಡ್ ಪುದರ್ಡ್ ಕಾಪಿ ಕಾರ್ಡ್ ಇತ್ತನಲ್ಲ ಆ ರುಪ್ಪುನು ಕೊಡಿಯಾಲ ಬೈಲ್ ಪನ್ಪಿನವು ಒಂಜಿ ಮಕ್ಕರದ ವಿಷಯ ಅದೇ ಮಾಸ್ಟರ್. ಅಂಚ ಇರುವೆರ್ಲ ಒಟ್ಟಿಗೆ ಬತ್ತದು ಕುಲ್ಲದು ನಮ್ಮ ತುಳುನಾಡದ ಹೊಸ ಪ್ರತಿಭೆಲೆಗೆ ಆ ಒಂಜಿ ತೀರ್ಪನ್ನು ಕೊರದು ಅಕ್ಲೆಗೆ ಬೆರಿ ಸಹಾಯನ ಕೊರದು ಮಾರ್ಗದರ್ಶನ ಕೊರ್ಪಿನಂಚಿನ ಸೌಭಾಗ್ಯ ಇನಿತೆ ಈ ಕಾರ್ಯಕ್ರಮದ ನಿಕ್ಲಿಗೆ ಇರುವೆರೆಗ್ಲ ಪಿರಪ್ಪ ಬಾರಿ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಒಂಜಿ ಇಲ್ಲಡು ಒಂಜಿ ಅಕ್ಕ ಒಂಜಿ ಪಲ್ದಿ ತಿಂಡ ಆ ಇಲ್ಲಡುಪುನಂಚಿನ ಮೆಗ್ದಿನಕ್ಲೆಗ್ ಆಲು ರಡ್ಡನೆ ಅಪ್ಪೆ ಐತಿಲಕನೆ ಆತು ಮೋಕೆಡು ಆ ಪಲ್ದಿ ಮೆಗ್ದಿನಕ್ಲೇನು ಸಾಂಕ್ವಲ್ ಇಂಚಿನ ಮೋಕ್ಯದ ಪಲ್ದಿಲ್ನ ದೂರ ಮಲ್ಪುನಂಚಿನ ಮೆಗ್ಗೆನಕ್ಲ ಉಲ್ಲೇರು ಸಂಸಾರೋಡು ನಡಪುನಂಚಿನ ಇಂಚಿನ ವಿಷಯನು ಎದುರುದಿ ಒಂದು ನಮ್ಮ ಎದುರುಗ ಬರಂದುಲೇರು ಕಲಾವಿದರನ ತಂಡ ಅಕಲೆ ಸಂಸಾರ ಪುತ್ತೂರು. ಹಲೋ ಹಲೋ ಬಲ್ಲಿ ಕೇಂಡು ಇತ್ತಗೆಂಡು ಓ ಅವ್ಯನ್ ಪಿದಡನಿದ್ದೆ ಎಂಚ ಸಾರಿ ಬತ್ತೆ ಸಾರಿ ಓಕೆ. ಅಮ್ಮೋ ಪಾರ್ಟಿ ಎನ್ನಲೆ ಕೊಡೆ ಈ ದಾಲ ಪೋಡಿ వచ్చి ಯಾನ್ ಬತ್ತೆ ಚೂರು ಅರ್ಜೆಂಟ್ ಬತ್ತೆ ಸರಿ ಓಕೆ ಕಾರ್ ದಾರಿಗೆ ಬಿಡ್ತು ಸೈಫನತೆ ಮಾರಿ ಆ ಪುಡನ ಕಣ್ಣನ್ನು ಬತ್ತಂದು ಬಡಗೆ ನೀನು ಬಲ ಸರಿ ನಿನ್ನೋಡ ಏತ್ತು ಸರ್ತಿ ಬಂತೆ ಪಂತಿ ಜನದ ಸಂತೆ ಜನನು ಅಮ್ಮು ಬಂದು ಲೆಪ್ಪರ ಬಳ್ಳಿ ಬಂದು ಪೊಂತನೆ ಜನ
चत्त आडला मोकेड मोके ಎಂತಿ ಸಾವದ ಮೋಕೆ ನಿನ್ನ ಮೋಕೆಗೆ ಮೋಕೆ ಏನು ದಾಯಿಗೆ ಅಕ್ಕದ ಪುಟ್ಟ್ಯಾನ ಅದ ಲೆಕ್ಕ పోయినಲ್ಪ పత్తినಲ್ಪ మాత కెన్ని వంజే అరుణెన్ చోలలు అక్కెన్ చోలలు క్యాన్ ಹುಲ್ಲೆನ ಸೈದನ ಕೇನ್ ನಕ್ಲಿಜ್ಜರು ಇಲ್ಲಡು ಇಲ್ಲಡ್ಲಾತೆ ಅರುಣ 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 ಅಮಿತ್ ಲೆಕ್ಕಗೆಜ್ಜೆ ಪಾಪಗೆ ಪಾಪ ಈ ಪಾಪ ಮಂತಿನಡೆ ನಿನ್ನ ಕಣ್ಣು ಬಿಡತೀನಿ ಮುಂಚೆ ಮದಿಮೆ ಅಕ್ಕನ ಅವೇ ಟ್ರೈ ಅಡ್ಡಿ ಕಣ್ಣು ಪಡೆದಿನ ಅಕ್ಕನ ಜೀವನ ಕೊಂಚ ನೆಲೆ ಅವಂದೆ ಮದಿಮೆ ಅಪ್ಪನಿ ತಪ್ಪು ದದೆ ಈ ನೆಲೆ ಅನ್ನೋದು ಯಾನು ಸಾಯ್ತದ ಕುಳ್ಳೆಪ್ಪ ಅവർത്ത് നിക്ക് കൊള്ളണ്ട പോത് സയ്യർ ആപ്പിച്ചത് ಯಾನೇತಾಡಲ್ಲ ನಿನ್ನ ಅಕ್ಕ ತಂಬೆ ಈ ಅಕ್ಕ ಬೋಡ್ತಿ ನಿನ್ನಂಚಿನ ಅಕ್ಕ ಎಂಕನತ್ತು ಏರೆಗ್ಲ ಬಡ್ಚಿ ನೆಗ್ಗನ ಬಾಲ್ಗು ಮುಳ್ಳು ನಿನ್ನ ಕರ್ಮಡು ಎಂಕು ಬರ್ತಾಂಡು ಅಮ್ಮು ಅಮ್ಮು ಪಣಂದು ಗುಮ್ಮೆದಲ್ಲ ಲೆತ್ತೊಂದು ಬರ್ತತ್ತ ದಾಯಗುದೆ ಬಗಲಿದೆ ಯಾರು ನಿನ್ನ ಪರ್ಸು ಕೊರಿಯರೆಂದು ಹತ್ತೀನಿ ಒಪ್ಪಗೊಂಡಿನಿ ಈ ಪರ್ಸಿಜದೆ ಪಿದೈ ಪಿದರ್ದಿತ್ತದ ಕಾಸಿಜಿಂಡ ಪಿದೈ ಪೈರು ಬಂಗದ ಅಂಚ ఆండాడు ఎన్న పర్సన్ ఎంక కొరినేత్త ఈదల నిన్న కాసరు కొరినేత్త దా ಈ ದಾದ ಮಂತನಲ್ಲ ನಿನ್ನ ಮಿತ್ತು ಮೋಕೆ ಬಿಟ್ಟರೆ ಇಂಕ ಸಾಧ್ಯನೇ ಇದ್ದಿ ಚೆನ್ನ ಲೈಫ್ ಬಿಡೋರಿ ಪಗೆ ಮಾನಿಂದಿತ್ತನ ಅವಿ ಚೆನ್ನ ಬದುಕದ ಬಾಧೆ ಪೀಡೆ ಪಿಸಾದಿ ಮಾರಿ ಪೂರಹಿ ಈಯಪ್ಪ ಸೈಪನ ಹಾನಿ ಹಾನಿಗೆ ನಿಮ್ಮದಿ ನಿನ್ನಂಚಿನ ಅಕ್ಕ ಎಂಕನದ್ದು ಏರಿಲ್ಲ ಬೊಚ್ಚಿ ಎನ್ನ ಜೀವನ ನೋಡಿ ಭಾಗ್ಯ ಮಾಡಿ ನಿಂತಿದ್ದ ಅವು ನಿಕ್ಕು ಓಲಾಡ ಸಯ್ಯನೇ ಮುಚ್ಚೆ ಅರುಣ ಬಾಲೆ ದಾದಾನ್ ಮಗ ದಾದಾನ್ ಪನ್ನು ದಾಲಿಜಿ ಪಪ್ಪ ದಾದ ಮಿಗಿದಲ್ಲ ಪಂಡೇನಾ ಬೆಕ್ಕಿ ಪನ್ನು ಬಾಲೆ ದಾದ ಪಂಡೆ ಪನ್ನು ಜಿ ಪಪ್ಪ ಐದಾರು ಪಂತಿಜಿ ఒక బుల్తొందుల్ల బాలే ಬಿಲ್ತಿ ಏರು
ಕಂಡ ಕಜ ಊರ್ರಿ ಅಂಚ ಕಣ್ಣು ನೀರು ಬಂತು ಬಾಲೆ ಯಾ ನಿನ್ನ ಅಮ್ಮೆ ಮಗ ಕಜಾವದ ಕಾಣಿರೋವು ಬೇಜಾರದ ಕಾಣಿರೋದು ಎಂಕ ಗೊತ್ತಾವಂದ ಮಗ దాయి బాలే ఎంత సుల్లు పన్ను బాలే దాని అండి పన్ను పప్ప దాని వచ్చి పండత్త కొంచెం వేళ పండుండల ఆయన మెగ్గేత పప్ప ఇజ్జి బాలే అయి దాదానికి పండిది ఇప్పుడే అయ్యో ఆ మారి ఇంక దా ఎంజి మాకు ఏది పుట్టేదా బాలే ఆ ఎంక మగ్యాది పుట్టిన తప్పుకు నీడ మాపు నప్పే మగ మాపు నప్పే తాత పప్ప ఇర్లా ಪಪ್ಪಾ ಬಾಲೆ ದಾದನ್ ಪಪ್ಪಾ ಏನ ಫೋನು ಪೊಲೀಸ್ ಸ್ಟೇಷನ್ ಮಗ ಪೊಲೀಸ್ ಸ್ಟೇಷನ್ ದಾದಗೆ ಅಮಿತ್ ಅಮಿತ್ಗೆ ಆಕ್ಸಿಡೆಂಟ್ ಆಗಿದೆ ಮಗ మమ్మీ తోలిగే పాపా మమ్మీ దించలే పాపా పబ్లిక్ లా పోలీస్ తగల ಸೇರಿದು ఆయన ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತಿರ್ಗೆ ಮಗ ಓ ದೇವರೇ ಇಲ್ಲಿ ಬೇಗ ಆಗಿಚ್ಚಿನ ಪರಿಸ್ಥಿತಿ ಬರೆಯೋದೇವರೇ ಪಾಪ ಬನ್ನಿ ಪಾಪ ನಮ್ಮ ಹಾಸ್ಪಿಟಲ್ ಹೋಗಿ ಪಾಪ ಮಿಕ್ಕಿನ ತೋಡಿ ಪಾಪ ಬಾಲೆ ದಾದ ಪಾತಿರಲಿಲ್ಲ ಬಾಲೆ ಈ ನಿನ್ನ ಮೆಗ್ಗಿನ ಇಂಚ ಧೂಪ ಮಗ ಪಾಪ ಎಲ್ಲ ಕಣ್ಣದ ಪಿದೈದ ದೃಷ್ಟಿ ಮಾತ್ರ ಪಪ್ಪ ಬೋತೀನಿ ಅಣ್ಣ ಇನ್ನ ಮನಸ್ಸಿನ ದೃಷ್ಟಿನ ಯಾರನ್ನ ಬಿಗಿನ್ ತೂಪೆ ಪಪ್ಪ ಬಲೆ ಪಪ್ಪ ಹಾಸ್ಪಿಟಲ್ ಹೋಯ್ ಪಪ್ಪ ಬಲೆ ಪಪ್ಪ ಸರಿ ಮಗ ಒಂಜಿ ತಿಂಗಳು ಕರಿದಾರೆ ಹೇ ಡಾಕ್ಟ್ರೆ ಬಲೆ ಇಡಿ ಡಾಕ್ಟ್ರೆ ನೀವೇ ಕ್ಲೈನ್ಲು ಹಲೋ ಡಾಕ್ಟರ್ ಯಾನ್ ಹಾಸ್ಪಿಟಲ್ ಓಕೆ ಮೈ ಡಿಯರ್ ಪಪ್ಪ ಪಪ್ಪ ದಾದ ಮಗ ಪಪ್ಪ ದಾದಲ್ಲ ಎತ್ತಾನ ದೇರ್ ಗೊತ್ತಾಂಡ ಪರ ಸರಿ ತೂಲೆಗೆ ಡಾಕ್ಟರ್ ಅತ್ತ ಎಸ್ ಡಾಕ್ಟರ್ ಎಂಕ ಆಪರೇಷನ್ ಮಲ್ತದು ಏನನ್ನ ಬದುಕಾಯಿನಾರು ಅಂಚನೆ ಎನ್ನ ರೆಂಡಲ
ಫ್ರೆಂಡಾ ಅಂದ ಅಂಕಲ್ ಯಾನ ದುಂಬು ನಿಕಲ ಬರಿತಿಲ್ಲ ಬಾಡಿಗೆಗಿತ್ತು ನಾ ಕೇಶವೇರ್ನ ಮಗಲ್ ಸಂಜನಾ ಪಪ್ಪಗೆ ಟ್ರಾನ್ಸ್ಫರ್ ಆದ ಪೋಯ್ ಬುಕ್ಕ ಮುಲ್ಪದ ಕನೆಕ್ಷನ್ ಪೂರ ತತ್ತುಂಡು ಮುರನಿ ಹಾಸ್ಪಿಟಲ್ಡು ಅರುಣನ ಗುರ್ತು ದಿಕ್ಕದ ವಿಷಯ ಗೊತ್ತಾಂಡು ಅಂಚ ಅಮಿತ್ನ ಟ್ರೀಟ್ಮೆಂಟ್ ಒಂಚೂರು ಸ್ಪೆಷಲ್ ಕೇರ್ ದೇತೊಂದು ಮಂತೆ ಏ ಸಂಜು ಹೆಂಕಿನಿ ಯಾನ ಮಸ್ತ್ ಖುಷಿಟ್ಟುಲ್ಲೆ ಹಾಯ್ ಗೊತ್ತುಂಡ ಒಂಜನೆದ ಹೆಂಗೆ ಆಕ್ಸಿಡೆಂಟ್ ಆದ ಯಾನ ಸೈಪನ ಸಿಚುವೇಶನ್ ಇತ್ತಿದ್ರ ಯಾನ್ ಪಿರ ಬದುಕದು ಬತ್ತೆ ರಡ್ಡನೇದ ಯಾನ್ ಸುಮಾರು ವರ್ಷದ ಒಂಚಿ ನಾಡೋ ನಿತ್ತಿನ ಎನ್ನ ಫ್ರೆಂಡ್ ಹೆಂಗ ತಿಕ್ಕಿಯಲ್ ಐಡ್ದಲ್ಲ ಮಾಮಲ್ಲ ಖುಷಿ ಯಾನು ಹಾಸ್ಪಿಟಲ್ ಇಡ್ತು ಡಿಸ್ಚಾರ್ಜ್ ಆದ ಪಿರ ಬನ್ನಾಗ ಎನ್ನ ಪಗೆಮಾನಿ ಈ ಲೋಕನೇ ಬಿಡ್ದು ಬೋತೀನಿ ಪಗೆಮನಿ ಏರು ಮಾರೆ ನಿನ್ನ ಪಗೆಮನಿ ಬೇತೇರು ಎನ್ನ ಅಕ್ಕ ಪಂದು ಮೆರೆ ನಿತಿನಾಳು ಅರುಣ ಎಸ್ ಅರುಣನೇ ಎನ್ನ ಬದುಕದ ಸಾದಿದ ಮುಳ್ಳು ಕುರುಡಿ ಎನ್ನ ಸಾದಿಗು ಅಡ್ಡಾದಿತ್ತಿನಾಲು ಮಾರಿ ಅವ್ವೇ ಅರುಣ ಇಂಚಿನ ಕುರುಡಿ ಆಲು ಕುರುಡಿ ಇಂಚಾಯಿ ನಿಂದು ಗೊತ್ತಡ ನಿಕ್ಕ ಕುರುಡಿ ಎಂಚಾನೆ ಗೊತ್ತಿದ್ದೆ ಇಂಕ ಗೊತ್ತಿಪ್ಪಂದಿಪ್ಪಂದ ಕಣ್ಣಿತ್ತದಿಲ್ಲ ಕೂಡ ಇಲ್ಲ ಕಣ್ಣಡ್ತ ಬೂರಿಯಲು ಮಂಡೆಗೆ ಪೆಟ್ಟಾಂಡು ಕಣ್ಣು ಪೋಂಡು ಕಣ್ಣಿತ್ತದ ಕಣ್ಣು ಪುಡ ಇನ್ನ ಆಲ್ನತ್ತು ನಿನ್ನ ನೆನ್ಪುಂಡ ಒಂಚ ದಿನ ನಮ್ಮ ಎಲ್ಲಿಯಪ್ಪನಾಗ ಗೊಬ್ಬಂದುಪ್ಪನಾಗ ಈ ಓರಿಯಾಗ ಕೋಪಡ ಹಾಕದು ಸೀದ ಪೋಯ ಅಂದು ಆಯ್ ಚೊರೆ ಮಲ್ತೆ ಎಂಕ ಕೋಪ ಬತ್ತುಂಡು ನಾಲು ಬುಡಿಯೇ ಸೀದ ಪೋಯ ಈ ನಾಲು ಬುಡಿಯ ಪೋಯ ಅಂಡ ಅವೆಡ್ದು ಬುಕ್ಕದಾದಂಡು ನಿಕ್ಕೊತ್ತುಂಡ ಪೆಟ್ಟು ತಿಂದು ಪೋಯಿನಾಯೇ ಒಂತೆ ಪೊರ್ತು ಕರಿತು ಆಯನ ಅಣ್ಣನಕ್ಲೆಲ್ಲೆ ತೊಂಬತ್ತೆ ಅಕಲ್ ಮಾತಿರ್ಲ ನಿನ್ನ ನಾಡೊಂದಿತ್ತೇರು ಕಡೆಕ್ ಅರುಣ ನಿನ್ನ ಅಕ್ಕ ಅಂದ್ ಗೊತ್ತಾದು ಮಾತಿರ್ಲ ಅಲೆಗ್ ನೆರಿಯರ ಸುರುಮಂತೇರು ಪಾಪ ಅರುಣ ಏನ ಮೆಗ್ಗೆಗ ದಾಳ ಮನ್ಪುಚ್ಚಿ ಆಯನ ತಪ್ಪಂಡು ಆಯನ ಪರವದು ಯಾ ನಿಕ್ಲೆಡ ಮಾಪ ನಟ್ಟುವೇನ್ ಪಂಡಲು ಅಂಡ ಐಟಿತ್ತಿನವರಿ ಆಯನ ಪರವಾದ ಮಾಪು ಮಾತ್ರ ಅತ್ತು ಪೆಟ್ಟಲ ತಿನ್ನ ಪಂಡೆ ಕೈಟಿತ್ತಿನ ಸೋಂಟೆಡು ಒಂಚಿ ಪೆಟ್ಟು ಮಣ್ಣೆಗಾಕಿ ಪಾಪ ಅರುಣ ಪೂರಿಯಲು ನೆತ್ತೆ ರಟ್ಟುಡು ಪತ್ತಿನಕಲ್ ಮಾತಾ ಬಲಿತೇರ ಅಂಕಲ್ ಅಯ್ಯೋ ದೇವರೇ ಎಂಕ ಈ ವಿಷಯ ಗೊತ್ತೇ ಜನತ ಜೋಕ್ಲೆ ದಾಯ್ ಜೋಕ್ಲೆ ಎಂದ ನೀನು ಪಂಡ ಜರನಿಕ್ಲಿ ಅಂದಂಕಲ್ ಈ ಘಟನೆ ನಡಪನಾಗ ಯಾಲ್ಲ ಅರುಣಲ ಮಾತ್ರ ಇತ್ತೀನಿ ಬೂರಿನಲ್ಪಲ ಅರುಣ ಪಂಡಿನ ಪಾತೆರ ಒಂಜೆ ಇಲ್ಲ ಏರಡಲ್ಲ ಪನುಚಿ ಪಾಪ ಅಮಿತ್ ಪೊಪ್ಪಗೂ ಗೊತ್ತಾಣ ಅಮಿತ್ಗೆ ನೆರ್ಪೇರು ಆಕ್ವೇರು ಪಾಪ ಅಮಿತ್ ಎಂಕ ದಾದಾಂಡಲ ಮಲ್ಲೆಚ್ಚಿ ಎನ್ನ ಮೆಕ್ಕಗೆ ತಾಳ ಆವರ ಪಳ್ಳಿ ಪಡ್ಡದು ಇಲ್ಲಲೇರಂಡ ಕೇಂಡರ್ನ ಬೂರ್ದು ಮಂಡೆಗೆ ತಾಗದು ಪೆಟ್ಟಾಯಿನಿ ಪನ್ನು ಪಂಡದು ಏನಡ ಪಾದರದ ತೊಂಡಲು ಅವೇ ಪೆಟ್ಟುಡು ಆಲ್ನ ಕಣ್ಣ ದೃಷ್ಟಿ ಪೋಂಡು ಪನ್ನಗ ಯಾನ್ ಆಲ್ಟಕ್ಕೇನಾಗ ಆಲ್ ಪಂಡಲು ಎಂಕ ದೃಷ್ಟಿ ಜನಲ ಮಲ್ಲೆಜಿ ಏನ ಮೇಕೆನ ದೃಷ್ಟಿಡೆ ಲೋಕನ ತೂಪೆ ಮಂಡಲು ಅದು ಒಂದೇ ಸಮಯಡು ಎಂಕಲ್ ಊರು ಬಿಡ್ದು ಪೋಯ
కానీ నిజవాద్ల తూవడాండ నిన్న మండదరితో నిన్న కనకసి పాడిద్దన ಆಂಡ ನಿಕ್ಕ ಬೋಡದು ಪಾಪ ಅರುಣ ಆಳು ಕುರುಡಿ ಆಯಲ ಕುಡೆಂಚಿನ ಹಾಲು ನಿನ್ನ ಸಾಧ್ಯದ ಮುಳ್ಳು ದಂಬೆವಾ ಈತ ಬದುಕೊಂದುಪ್ಪನ ಆಳುಕೋರ್ನ ಭಿಕ್ಷೆ ಆಕ್ಸಿಡೆಂಟ್ ಆದ ನಿನ್ನ ರಡ್ಡ ಕಿಡ್ನಿಲ ಡ್ಯಾಮೇಜ್ ಆದ ಈ ಸೈಪುನ ಸ್ಥಿತಿ ಹಿಡಿತ ಅಪ್ಪಗ ಹಾಲೆನಡ ಬತ್ತು ಕೇಂಡಲ್ ಏನ ಮೆಗ್ಯನ ಊರಿ ಪವನ ಸಾದಿದಾದ ಏನ್ ಚಾಂಡಲ ಮತ್ತದ ಏನ ಮೆಗ್ಯನ ಊರಿ ಪಾಲ ಪಂಡದಿ ಏನಡ ನಟ್ಟೊಂಡಲ ಅವಕ್ಯಾನ ಏರಾಂಡಲ ಕಿಡ್ನಿ ದಾನ ಮಂತನ ಬದುಕುನ ಚಾನ್ಸಸ್ ಉಂಡು ಪಂಡೆ ಇಕಾಲ ಏನ ರಟ್ಟ ಕಿಡ್ನಿಲ ದೆಪ್ಪು ಹಿಂಕ ಏನ ಮೆಕ್ಕೆ ಬದುಕೋಡು ಪಂಡಲ ಅವಕ್ಯಾನ ಹಾಯ ಬದುಕುವೆ ಹಾಂಡ ಈ ಸೈಪ ಅವಕಾಲ ಕಡೆಕ್ ಎಂಕ ಏನ ಮೆಗ್ಗೆನ ಖುಷಿಯೇ ಮುಖ್ಯ ಅನ್ಪಂಡಲ್ಲ ಯಾನ್ ಅಲ್ಲಡ ಪಂಡೆ ಒಂಜಿ ಕಿಡ್ನಿ ದೆಪ್ಪೆ ರಡ್ಡು ಜನಲ ಬದುಕುವರು ಅಂಡ ಆಯಗ ಜೋಕುಲಾಪನ ಚಾನ್ಸ್ ಸಿಗ್ಜಿ ಪಂಡೆ ಅವಕ್ಕೆ ಪಾಪ ಅರುಣ ನಿನ್ನ ಬದುಕು ಎಡ್ಡೆಡುಪ್ಪುಡು ನಿನ್ನ ಸಂಸಾರ ಎಡ್ಡೆಡುಪ್ಪುಡು ಪಂಡದ ಕುಡೊಂಜಿ ಜನ್ಮ ಅಂದಿತ್ತನ ನಿನ್ನ ಮಗಳಾದ ಪುಟ್ಟದ ನಿನ್ನ ಮೋಕೆನು ಪಡೆಯುವಂತೆ ಪಡೆದು ಡೆತ್ ನೋಟ್ ಬರದು ಆರಾಲ ಜೀವನೇ ಮುಡಿಯಲ್ಲ ಅಕ್ಕ ಮೆಕ್ಕಿ ಸಂಬಂಧ ಭಾರಿ ಶ್ರೇಷ್ಠಗೆ ಅಂಡ ಬೇಕು ಈ ಕಳಕಾದ ಪೋಯ ಸತ್ಯ ಪಂತ ಅಂಕಲ್ ಬೇಂಚಿನ ಎಂದು ಗೊತ್ತಿತ್ತು ನಾ ಆಪರೇಷನ್ ಆನಗನೆ ಯಾನೇನ ಕೈಯಾರ ಮಿನಕಿರ್ತದೆ ಅಕ್ಕ ಪಂಡ ರಟನ ಅಪ್ಪೆಗೂ ಸಮಾನಾಗೆ ಆ ಪಾತ್ರನು ಸಾರ್ಥಕ ಮಂತಲ್ಲ ನಿನ್ನ ಅಕ್ಕ ದಾದಾ ನಿಕ್ಕ ಅಕ್ಕ ಬೊಡ್ಸತ ದಂಬೆವೋ ಈತ ಬದುಕೊಂದುಲ್ಲತ ಅವು ಆಳು ಕೊರ್ನ ಭಿಕ್ಷೆನೆ ಈ ಆಳ ಸಾಧಿಗೆ ಮುಳ್ಳು ಈ ಮಾರಿ ಈ ಪೀಡೆ ಈ ಪಿಶಾಚಿ ಮಾಟ ಈ ಆಳ ಸಾಧಿಗೆ ಮುಳ್ಳು ತಾನಿನ ಜಾಲ್ಮಗ ಅಕ್ಕ ಏನನ್ನು ಮಾಫ್ ಅಕ್ಕ ಏನನ್ನು ಮಾಫ್ ನಿನ್ನ ಅರ್ಥ ಮಾಡ್ತಾನಂತೆ ಅವನು ಒಳ್ಳೆ ತಪ್ಪು ಮಾಡ್ತಾ ಅಕ್ಕ ಎಂದು ಒಳ್ಳೆ ತಪ್ಪು ಮಾಡ್ತಾನೆ ಏನನ್ನು ಮಾಫ್ ಅಕ್ಕ ಒಂಜಿ ಸಂಸಾರಡು ಪಲ್ದಿನ ಅಕ್ಕನ ಮೋಕೆ ಅಕ್ಕನ ತ್ಯಾಗನು ಪಂಡು ಕೊರ್ಪಿನಂಚಿನ ಬಾರಿ ಪೊರ್ಲುದ
ಪ್ರದರ್ಶನ ಮಲ್ತಿನಂಚಿನ ಸಂಸಾರ ಪುತ್ತೂರು ಈ ಕಲಾವಿದರ ತಂಡಗೂ ಮೋಕ್ಯದ ತಾಟಿದ ಮಾನವಿಗೆನು ಕೊರಕ ನಮ್ಮ ಮಾತೆಲ್ಲ ಅಭಿನಂದನೆಯಲ್ಲಿ ಇತ್ತೆ ಅಕಲ್ ಮಲ್ತಿನಂಚಿನ ಈ ಪರ್ಫಾರ್ಮೆನ್ಸ್ ಹಿಂಚೈತನ ಪಂಪಿನೇನು ನಮಕೇನುಗ ಸುರುಕಾದು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಈರಡ ವಿಜಯಣ್ಣ. ನಮಸ್ಕಾರ. ಪುತ್ತೂರು ಸಂಸಾರ ಕಲಾವಿದರೆ ಅಕ್ಕ ಮಲ್ದಿನಾರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತುಂಡು ಮೆಗ್ಗೆ ಮಲ್ದಿನಾರ್ಲ ಮಲ್ದಾರ ಒಂದು ಎಲ್ಲೆಲ್ಲ ಇರ್ನೆಟ್ ಫಾಲ್ಟ್ ಇತ್ತುಂಡು ಬಟ್ ಎಂಕ ಎಂಜಿನ ಅನ್ಕೊಂಡ ಟೋಟಲ್ ಮಲ್ತಿನ ಸ್ಕ್ರಿಪ್ಟ್ ಉಂಡತೆ ಐಟ್ ಒಂದು ಟೈಪ್ ವೈಲೆನ್ಸ್ ಇಂದ ಪಂಡ್ರಲ್ಲ ಆಪೋಜಿ ಎಂಜಿನ ಲೋಡ್ ಜಾಸ್ತಿ ಅಂಡು ಒಂಜಿ ಕ್ಯಾರೆಕ್ಟರ್ ತಮ್ಮಿತ್ತು ಸಿಂಪತಿ ಬರೋಡು ಪಂಡದು ಕಣ್ಣು ಐದು ಬೊಕ್ಕ ಕಿಡ್ನಿ ಬೊಕ್ಕ ಜೋಕುಲು ಆಪೋಜಿ ಒಂದು ಲೋಡ್ಸ್ ಜಾಸ್ತಿ ಅಂಡು ಒಂಜಿ ಸ್ಕ್ರಿಪ್ಟ್ ತಮ್ಮಿತ್ತು ಆತು ಬುರ್ರೆ ಬಲ್ಲ ಇಂದು ಪನ್ಪುಂಡು ಅರ್ಥ ಅಂಡ ಗೊತ್ತಾಂಡ ತಪ್ಪೇನು వచ్చి ದಯಮಲ್ತಿ ಯಾನು ಎಂಕ ಎನ್ನ ಅನಿಸಿಕೆನೆ ಅನ್ಪನೊಂದುಲ್ಲ ಬಟ್ ಟೋಟಲ್ ಒಂದುವೇ ಸ್ಕ್ರಿಪ್ಟ್ ಮೊಡೆತ್ತಿನೇ ದಾದನ ಒಂಜಿ ಕನ್ಫ್ಯೂಷನ್ ಉಂಟು ಸ್ಪಷ್ಟತೆ ಇಜ್ಜೆ ಐಟ್ ಮಸ್ತ್ ಹಾರ್ಶ್ ಆಂಡ್ ಒಂಜಿ ಪಲ್ಲಿನ ಟ್ರೀಟ್ಮೆಂಟ್ ಮಲ್ಪುನ ಸ್ಟೈಲ್ ಉಂಡತೆ ಒಂಜಿ ಹಾರ್ಶ್ ಒಂದು ತೋಜನೆ ಎಂಕ್ ಬಟ್ ಅಕ್ಕ ಮಲ್ದಿನಾರ್ದ ಟ್ಯಾಲೆಂಟ್ ಉಂಡು ಮೆಗ್ಗೆ ಮಲ್ದಿನಾರ್ದ ಟ್ಯಾಲೆಂಟ್ ಉಂಡು ನಿಕ್ಕಲು ಒಂಚೂರು ಕರೆಕ್ಷನ್ ಆವಡು ಇಲ್ಲ ಒಂಚು ಎಲ್ಲಿಲ್ಲ ಕರೆಕ್ಷನ್ಸ್ ಉಂಡು ಸ್ಕ್ರಿಪ್ಟ್ ಸರಿಯಾಯಿನ ಒಂಜಿ ಅನಿಸಿಕೆ ತೋಜುಂಡು ಪಂಡ ಸರ್ ಇಂಕ್ಲೆಗ ಟೈಮ್ಲ ತಿಕ್ಕಿಜಿ ಖಾಲಿ ರಡ್ ದಿನ ಅಟ್ಟು ಚೂರು ಅದೇ ಗೊತ್ತಂದ್ರೆ ಇತ ಒಂಜಿ ಕ್ಯಾರೆಕ್ಟರ್ ನಮ್ಮಿತ್ತು ಸಿಂಪಲ್ ಒಂಜೇ ಪಾಯಿಂಟ್ ಪಾಡ್ಲೆ ಇತ ಕಣ್ಣು ತೋಜ್ಜಾರಿಗೆ ಐಡು ಅಕ್ಕ ಇರೆಗೆ ಆಕ್ಸಿಡೆಂಟ್ ಆಂಡ್ ಇರ್ನ ರಡ್ಡು ಕಿಡ್ನಿ ಪೋಂಡು ರಡ್ಡು ಕಿಡ್ನಿ ಕೊರಿಯರು ಐಡೊಕ್ಕ ಜೋಕುಲ ಆಪುಜಿ ಪನ್ಪುನ ಪ್ರಾಬ್ಲಮ್ ಬತ್ತನ ಇಂಚ ಸೈತೇರು ಒಂಜೆ ಹೋಗ್ತಾನೆ ಮಸ್ತ್ ಒಂದು ಪಾಡಿ ಕೊಟ್ಲದ ಆಪುಂಡು ಗೊತ್ತಾನೆ ಒಟ್ಟು ಗಜಿಬಿಜಿ ಆಪುಂಡು ಒಂಚೂರು ನೀಟ್ ಬೋರ್ಡ್ ಇತ್ತು ನಂಗೆ ಹೆಂಗೆ ಅನಿಸೋಣ ಪ್ರಯತ್ನ ಮಲ್ದಾರ ಓಕೆ ಗುಡ್ ಲಕ್. ಥ್ಯಾಂಕ್ ಯು ವಿಜಯಣ್ಣ. ಇತ್ತೆ ನಮ್ಮ ಕೇನುಗ ಅಭಿಪ್ರಾಯ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರೇ ಈರಿಡ್ದು. ಸಂಸಾರ ಕಲಾವಿದರೆ ನಮಸ್ಕಾರ. ಬಾರಿ ಗಡಿಬಿಡಿ ಮಲ್ತಿಲಕ ತೋಜಿನಕ್ಲೆ ಈಜಿನಲ್ಲ ಬೊಕ್ಕ ಲೋಡು ಈಜಿನಲ್ಲ ಜಾಸ್ತಿ ಅಂಡು ಒಂಜಿ ಕಂಟೆಂಟ್ ನಮ್ಮ ದೆತೊನ್ನಾಗ ಐತ ಪಿರವಡು ಆತು ಒಂಜಿ ಒಂದು ವೆಯ್ಟ್ ಪಾಡ್ರೆ ಬಲ್ಲಿ ಬಟ್ ಅಕ್ಕನ ಪಾತ್ರ ಪಾತ್ರವು ಎಡ್ಡೆ ಮಲ್ದೇರಾರು ಅರೆಗೆ ಏತ್ ಬೋಡು ಆತ ತೀರ್ನಾತ್ ಮಲ್ದೇರು ಶೋಕ್ ಆತನು ಹೆಚ್ಚು ಓವರ್ ಲಜ್ಜಿ ಒಕ್ಕ ಆ ಹಿಂಸೆನು ಆರು ತಡೆಯೊಂದು ಕಣ್ಣ ನೀರನ್ನು ಒಚ್ಚೊಂದು ದೆಂಗ ಒಂದು ಅಮ್ಮೆರಡ ಅವು ಮಲ್ದಿನ ಪುರ ಭಾರಿ ಪೊರ್ಲಾತನು ಶೋಕ್ ಆತನು ಬೊಕ್ಕ ಮೆಗ್ಗೆ ಪಾರ್ಟ್ನರ್ನೆಲ್ಲ ಅಭಿನಯ ಲಾಯ್ಕ್ ಆತನು ಬಟ್ ಎಂಕ ದಾತ್ ತೋಜುನು ಬನ್ನಾಗ ಒಂಜಿ ಕಣ್ಣು ತೋಜಂದಿನ ಪಲಿಟ ಒಂಜಿ ಆತು ಕೋಪ ಬರೋಡುಂದಾಂಡ ದಾದಾನ್ಲ ಒಂಜಿ ಕಾರಣ ಪೋಡುಂದು ಒಂಜಿ ಬಲವಾಯಿನ ಕಾರಣ ಒಂಜಿ ತೋಚ್ಪೋಡು ಅರೆರ್ದು ದಾದ ಇರೆಗೆ ಉಪದ್ರ ಅಪ್ಪಗವು ಕನ್ವಿನ್ಸ್ ಆಪುಂಡು ಇಂದು ಆತ್ತೊಂಜಿ ಜುಟ್ಟು ಬತ್ತದು ಒಂಜೇ ಕರ್ಲಿಡ್ದು ಬೈದಿನ ಜೋಕುಲು ಅಂಚ ಅವು ಒಂತೆ ಜಾಸ್ತಿ ಆಯ್ಲಕ್ಕ ಆಣೆಂಕ್ ಎನ್ನ ಅಭಿಪ್ರಾಯ ಪ್ರಕಾರ ಪಕ್ಕ ಆಕ್ಸಿಡೆಂಟ್ ಆದ ಕಿಡ್ನಿ ಒಂಜಿ ತಿಂಗಳು ಆತು ರಿಕವರಿ ರಪ್ಪ ಒಂಜಿ ತಿಂಗಳು ತೈಕೊಂತ ಜಾಸ್ತಿ ತಂದೋಡು ದಯಬನ್ನಾಗ ಆತು ಸುಲಭ ಆಪುಜಿ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಆಯ್ ಬೊಕ್ಕ ಅವು ನಡಪೆರೆ ಬಂಗ ಆಪುಣಂತೆ ಮಸ್ತ್ ಟೈಮ್ ತೊಂಡು ಒಂಜಿ ಬೊಕ್ಕ ಲೋಡು ಬುರ್ನು ಮಸ್ತ್ ಕತೆಕ್ ಮಸ್ತ್ ಲೋಡು ಬುರ್ನು ಬೋಡುಂದೇ ಮಲ್ತಿಲ ಕಾಯರಬಲ್ಲಿ ಆಪಲ ಘಟನೆಲು ಆ ಒಂದು ಬೋಡು ಎಂಕ್ಲಿಗೆ ಪ್ರೆಡಿಕ್ಟೇಬಲ್ ಸ್ವಾಭಾವಿಕ ಅದು ಪೋಡು ಸ್ವಾಭಾವಿಕವಾದ ಎಂಕ್ಲೇನು ನೋಡು ಅದು ಅಂಚ ಇಂದು ಸ್ವಾಭಾವಿಕ ಆದ ಮಲ್ತಿಲ ಕಾಂಡು ಅರ್ಥ ಅಂಡೆ ಎಂಕ್ಲೆ ಪನ್ನೆಂಡಾಲ ಅಂದಿನೊಚ್ಚಿ ಸ್ವಾಭಾವಿಕ ಆದ ಐಜಿ ಬೋಡೊಂದು ಮಲ್ತಿಲ ಕಾಂಡು ಬೊಕ್ಕ ರಡ್ಡು ಕಿಡ್ನಿಲ ಡಾಕ್ಟರ್ ನಕ್ಲಿ ಯಾಪಲ ಒಂಜಿ ಟ್ರಾನ್ಸ್ಪ್ಲೇಟ್ ಮಲ್ಪೇರು ರಡ್ಡು ಕಿಡ್ನಿಲ ಖಂಡಿತ ದೆಪ್ಪುಜೇರು ಒಂಜಿ ಕಿಡ್ನಿ ಕೊರ್ದು ಒಂಜಿ ಅಲೆಲ್ನ ಬದುಕಲೆಕ್ಕ ಮಲ್ಪೇರು ಅವು ಒಂಜಿ ಅಂಚ ಅದು ಒಂತೆ ಗೊಂದಲ ಅದು ಅಭಿನಯ ಮಾತೇರ್ಲ ಎಡ್ಡೆ ಮಲ್ದಾರು ಆರು ಪಪ್ಪ ಪಾಡ್ನರ್ನಲ್ಲ ಅಭಿನಯ ಅರೇನು ಆರು ಕರೆಕ್ಟ್ ಮಲ್ತಾರನ ಆರು ಎಡ್ಡೆ ಅವ್ರನ್ನ ಫೇಸ್ ಸೂಟ್ ಆಪುಂಡು ಅವೊಂಜಿ ಅಸಹಾಯಕತೆದ ಫೇಸ್ ಅವು ಸೂಟ್ ಆಪುಂಡು ಬೊಕ್ಕ ಡಾಕ್ಟರ್ ಲಂಚಿನಿ ಡೈಲಾಗ್ನು ಮಾತ ಭಾರಿ ಶೋಕ ಆರು ನೆನಪುದು ಇದು ಪಂತೇರು ಆತು ಫೋರ್ಸ್ ಬಡಿತನು ಆತು ಜೋರು ಬೊಡ್ಚಿತ್ತನು ಅವೇನೇ ಪನ್ಪಿನೇನು ನಾಟು ಲೆಕ್ಕ ಒಂಜಿ ಮಧ್ಯಮ ಸೊರಟು ಪಂತನಲ್ಲ ಅವು ಎಂಕ್ಲೆಗ್ ಮೂಲಕ ಒಂಜಿ ಹಾರ್ಷ್ ಅದು ಕೇನೊಂದು ಜಣ್ಣು ಎಡ್ಡೆಡು ಪಂತುನಲ್ಲ ಐ ತಿದ್ದುದ್ವಿ ಇರ್ಲಿ ಎಡ್ಡೆ ಮಲ್ದಾರು ಬಟ್ ಒಂಚೂರು ನನ್ನೆಲ್ಲ ಒಂಚೂರು ಬದಲಾವಣೆ ಪಡಿತಾನೆ ಪ್ರಯತ್ನ ಮಲ್ಪಲೆ ಎಡ್ಡೆ ಕಲಾವಿದನ ತಂಡ ನಿಖಲ್ಡ ಎಡ್ಡೆ ಅಭಿನಯ ದೆಪ್ಪೊಲಿ ಪನ್ಪನ ಧೈರ್ಯ ಅಂದ್ಕೊಂಡು ಖಂಡಿತವಾಗಲ್ಲ ತುಂಬ ಎಡ್ಡೆ ಮಲ್ಪಲೆ ಆಲ್ ದ ಬೆಸ್ಟ್. ಎರಡು ಜನ ತೀರ್ಪುಗಾರನಕ್ಲ ಬಾರಿ ಪೊರ್ಲುದ ಅಭಿಪ್ರಾಯನ ಪಡೆದು ನಿಕ್ಲೆಗ್
ಮಾರ್ಗದರ್ಶನವನ್ನು ಕೊಡ್ತೀರಿ. ಈ ಮಾರ್ಗದರ್ಶನ ಗೆತ್ತೊಂದು ಈ ತಂಡದ ಕಲಾವಿದರ ನನಾತ ಪುರ್ಲದ ಪ್ರದರ್ಶನವನ್ನು ಕೊರಡು ಪನ್ಪೆಂಚಿನ ಪಾತ್ರವನ್ನು ಪನೊಂದು ಸಂಸಾರ ಪುತ್ತೂರದ ಈ ಕಲಾವಿದರ ತಂಡದ ಮಾತು ಕಲಾವಿದರಿಗೆ ಅನುಪನೊಂದಿಲ್ಲ. ಆಲ್ ದಿ ಬೆಸ್ಟ್. ಎಡ್ಡಾವಡು ಶುಭವಾಗಲಿ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರ ಕೊರನಂಚಿನ ಸಿಟಡೆಲ್ ಡೆವಲಪರ್ಸ್, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು, ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದಿಲ್ಲ. ಕಾರ್ಯಕ್ರಮದ ಪೊರ್ಲದ ತೀರ್ಪನ್ನು ಕೊರನಂಚಿನ 2 ಜನ ತೀರ್ಪುಗಾರರನಕ್ಲಿಗ್ಲ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದಿಲ್ಲ. ವೇದಿಕೆ ಮೇಲೆ ಬತ್ತದ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲೆ ಅಂಚನೆ ಕಾರ್ಯಕ್ರಮ ತೂಂದು ಪುನಂಚನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಈ ಸಂಚಿಕೆ ನಿಡಿಗೆ ಮುಕ್ತಾಯ ಮಲ್ತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಚಾತುರ್ಪದ ಕಲಾವಿದರನ ಪ್ರದರ್ಶನ ತುಯರೆ ನಮ್ಮ ಮಾತ ಕಾತೊಂದು ಪುಗ.